ಹಾಯ್ ಫ್ರೆಂಡ್ಸ್ ಮಾತೆಂಜೆಲ್ಲರು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಇರ್ತೇನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತೆಲ್ಲ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಮುಂಚೆ ಎಂಕ್ ವಿಡಿಯೋ ಮನ್ಪರ ಆಯ್ಜು ದಯಪಂಡ ಜಾಲ್ದ ಮತ್ತೆ ಬೇಲೆ ಒಂದಿತ್ತಿಡು ಅಂಚಾದ ವಿಡಿಯೋ ಮನ್ಪರ್ಲ ಆಯ್ಜು ಎಂಕಲ ನಾಯಿಗ್ಲ ಖುಷಿ ಉಂಡು ತುಲೆ ಐಕ್ಲ ಸಾಧನೆ ಮಂತಿದೆ ಐಕ್ ತಿರ್ತು ಬೊಕ ಯಾನ್ ಇಜ್ಜಂದಿಪ್ಪುನ ಯಾನ್ ಅಜ್ಜಿಲಡೆ ಹೋಗಿತ್ತೆ ಅಂಚ ಸುಮಲ್ಲ ಸಾನ್ನಿಧ್ಯಾಗ ವಿಡಿಯೋ ಅಂತಿತ್ತೇರಿ ಯಾನ್ ಇಜ್ಜಂದಿಪ್ಪನಾಗ ಅಂಚ ಅಕ್ಲೆಗ್ ಒಂಜಿ ಥ್ಯಾಂಕ್ ಯು. ಯಾನ್ ಇಜ್ಜಂದಿಪ್ಪನಾಗ ವಿಡಿಯೋ ಮಂತಿನಿ ಅಕ್ಲೆಗ್ಲ ಒಂಜಿ ಲೈಕ್ ಕೊರ್ಲಿ ಫ್ರೆಂಡ್ಸ್. ಅಕ್ಲೆ ಎಂಚ ವಿಡಿಯೋ ಮಂತಿದೇರು ಕಮೆಂಟ್ ಇಡು ಪಲ್ಲೆ. ಸುಡುಕು ನಮ್ಮ ವಿಷಯಕ್ಕೆ ಬರ್ಕ ಫ್ರೆಂಡ್ಸ್ ಎನ್ನ ಕೇರಳ ಅಜ್ಜಿ ಒಂಜಿ ತಪ್ಪು ಮಂತಿದೇರು ಆಂಡ ಈ ವಯಸ್ಸಿಡರಿಗೆ ತಪ್ಪು ಮನ್ಪುನ ಬೇಲೆ ಬುಡಿತನ ಎಂಕ್ಲೆಗ್ಲ ಬೇಜಾರತನ ಆರ ಅರ್ನ ಊರು ಬುಡ್ದು ಈ ಪುತ್ತೂರು ಊರಿಗೆ ಬರ್ತದೇರು ಬಲೆ ಆ ತಪ್ಪುದ ಆಯ್ತಂದು ಅರಡನೆ ಕೇನ್ಗ ಇವಿತ್ತ ಕತೆ ಅಜ್ಜನ ಜೊತೆ ಬಲೆ ಫ್ರೆಂಡ್ಸ್ ಮುಲ್ಪನೆ ಎಲ್ಲೇರು ಅಜ್ಜ ಈಗ ಮಂತ್ರ ತಪ್ಪುನ ಪಲ್ಲೆ ತಪ್ಪು ದಾಳದಪ್ಪ ಯಾನು ತಪ್ಪು ದಾಳ ಮಂತಿ ತಪ್ಪು ಅಡ್ಪೆರೆ ಪೋಯಿನಾನೆ ಅವು ತಪ್ಪಂಡು ತಪ್ಪು ಜನ ಪಂಡು ನನ್ನ ಇಟ್ಟದೈತನ ನಾಚಿಗೆ ಏಸಿಗೆ ಮುಳ್ಳು ಮತ್ತು ನಾವು ಕೈಕ ಕಂತು ಈ ಸ್ಥಿತಿಗೆ ಎತ್ತದುಂಡು ಆಪರೇಷನ್ ಮಾತ ಮಂತದು ಪಣಿತ್ತು ಅದೊಟ್ಟು ಉಂಡು ಲೆವೆಲ್ಡ್ ಇಂಜೆಕ್ಷನ್ ಕೊಡ್ತೀರು ಮಾತ್ರೆ ಕೊಡ್ತೀರು ನಿದ್ರೆಗೆ ಇಂಜೆಕ್ಷನ್ ಕೊಡ್ತೀರು ಸಪ್ಟಿಕ್ ಮಾತ್ರೆ ಕೊಡ್ತೀವಿ ಇಂಜಿ ಹತ್ತಿರ ಮಾತ್ರ 10 ರೂಪಾಯಿ 20 ರೂಪಾಯಿ ಮಾತ್ರ ಕೊಡ್ತೀರು 10 ರೂಪಾಯಿ 20 ರೂಪಾಯಿ ಮಾತ್ರ ಕೊಡ್ತಾರೆ. ಮತ್ತೆ ಕಮ್ಮಿ ಕೇರಳ ಕೈ ತಗಿಗಳು ಬಿರಿಯಾನಿ ಕರ್ನಾಟಕ ಬತ್ತ ಬಿರಿಯಾನಿ ವರೆಯುಂಡು ತೋಲೆ ಫ್ರೆಂಡ್ಸ್ ಸಾರ್ ಕೇರಳ ಪುತ್ತೂರು ಬತ್ತನಡಿ ಇದನ್ನ ಎಂಚಿನ ಆಪರೇಷನ್ ಅಂತದ್ದು ಕೈನೂರು ರೂಪಾಯಿ ಅದ. ನನಗೆ ವಿಷಯ ಫ್ರೆಂಡ್ಸ್ ಯಾನ್ ಅಜ್ಜನಟಿಗೆ ಪೋದಿತ್ತೇವೆ ಆಸ್ಪತ್ರೆಗೆ ಲೇಪಂಡ ಎಂಕ್ಲ ಜ್ವರ ಇತ್ತನಪ್ಪಾಗ ಅಲ್ಪ ಡಾಕ್ಟರ್ ಬಂದಿರಿ ಈ ರೀಲ್ಸ್ ಮನ್ಪ ಬಂದಿರಿ ಅಂಚ ಏನು ಅಂದೆ ಆಯ್ಕೆ ಅಕಲ್ ಬಂದ್ ಯಾನು ನಿನ್ನ ವಿಡಿಯೋ ಮಾತ್ರ ತೂಪ ಪಂತೇರಿ ಪಂತೇರಿ ಫ್ರೆಂಡ್ಸ್ ಖುಷಿ ಅಂಡ್ ಫ್ರೆಂಡ್ಸ್. ಬೇರೆ ಒಂದು ಪ್ರಶ್ನೆ ಅಜ್ಜ ದುಂಬದ ಜೀವನ ಆಗ್ಲ ಇತ್ತದ ಜೀವನ ಆಗ್ಲದ ಆಯ್ತು ವ್ಯತ್ಯಾಸ. ದುಂಬದ ಜೀವನ ಅಂದ್ರೆ ಬಂಗಾರದ ಕನ್ನ ಜೀವನ ಬೈತಾ ಇರ್ತ ಪುಂಡಿ ಮತ್ತು ತಿಂದು ಎಡ್ಡ ಜೀವನ ಆರೋಗ್ಯ ಗಟ್ಟಿ ಮುಟ್ಟಾಗುತ್ತದೆ. ಇತ್ತೆ ಈ ಪಲಾವು ಗಿಲಾವು ಪುಳಿಯೋಗರೆ ತಿಂದದು ಅವು ಪುಳಿ ಅದೇ ಹೋಗ್ತಾನೆ ಪೂರ ಜೀವನನೇ ಪುಳಿ ಆತನು ನಾನದಲ್ಲ ಎಡ್ಡ ತುಂಬದ ಜೀವನ ಆರಾಮ ಜೀವನ ಇತ್ತೆ ಏತ ಐಶ್ವರ್ಯ ಸಂಪತ್ತು ನನ್ನ ಜೀವನ ಪ್ರಯೋಜನ. ಓಕೆ ಇದು ಒಂದು ಸಕ್ಸಸ್ ಅಂಡ್ ಫ್ರೆಂಡ್ಸ್ ಇದನ್ನ ಸಾಧನೆ ಬಾಯ್ತು ಅಂತ ಎನ್ನ ಸಾಧನೆ ಆಯ್ತವು ಒಟ್ಟು 10 ವರ್ಷ ಮುಟ್ಟ ಆಂಡು ಇಲ್ಲ ಸಾಧನೆ ಅಂತ ಉಂಟು. ಫಸ್ಟ್ಗೆ ಇಲ್ಲ ಉಪ್ಪಣಾಗ ಅಮ್ಮನೊಟ್ಟಿಗೆ ತೋಟೋಡು ಕಂಡೋಡು ಕೆಲಸ ಅಂತ ಉಂಟ. ಅದಕ್ಕೆ ಮದುವೆ ಕೊಂಚ ಜಾಗದಿರ್ತದೆ ಇಟ್ಟು ಇಲ್ಲಿ ಕಟ್ಟಿದ್ದು ನಮ್ಮ ಜೀವನ ಸಹ ನಡೀತಾ ಉಂಟು. ಇಟ್ಟು ಬಸ್ತ ಕೆಲಸ ಅಂತ ಉಂಟೆ ಇದಕ್ಕೆ ಟೈಮ್ ಕೀಪರ್ ಕೆಲಸ ಅಂತ ಉಂಟೆ ಇತ್ತು ಇಂಜಿನಿಯರ್ ಆದಿಲ್ಲ ಬಸ್ ಕಂಡಕ್ಟರ್ ಡ್ರೈವರ್ ಅಂತ ಉಂಟೆ ಅವರು ಆಕ್ಸಿಡೆಂಟ್ ಆಂಡು ಆಕ್ಸಿಡೆಂಟ್ ಆಗೋಕೆ ಬಸ್ತ ಕೆಲಸ ಬಿಡಿಯಾನು ಅವು ನೆಲ್ಲಿಗಟ್ಟೆ ಜಾಗಡೆ ಆಕ್ಸಿಡೆಂಟ್ ಆಯ್ನು ನೆಲ್ಲು ಕಟ್ಟಾದು ಇದಕ್ಕೆ ಬಸ್ತ ಕೆಲಸ ಬಿಡಿಯೇ ಸಕ್ಸಸ್ ದುಂಬದ ಶಿಕ್ಷಣ ಇತ್ಯದ ಶಿಕ್ಷಣ ಆಯ್ತಾ ವ್ಯತ್ಯಾಸ ಇತ್ಯದ ಶಿಕ್ಷಣ ದುಂಬದ ಶಿಕ್ಷಣ 100% ಹೆಚ್ಚು ಕಮ್ಮಿ ಉಂಟು. ದುಂಬದ ಶಿಕ್ಷಣ ಇವತ್ತು ಮಾಸ್ಟರ್ ಹಾಕ್ಲಿಲ್ಲ 7ನೇ ಕ್ಲಾಸ್ ಆಂಡ್ಲಾಗ್ಲಿ ಮಾಸ್ಟರ್ ಕೆಲಸ ಇಕ್ಕೊಂಡು 10ನೇ ಕ್ಲಾಸ್ ಕಲ್ತನಾಗ್ಲಿಲ್ಲ ಮಾಸ್ಟರ್ನ ಕೆಲಸ ಇಕ್ಕೊಂತದ್ದು ಇತ್ತೆ ಟೀಚರ್ ಟ್ರೈನಿಂಗ್ ಮಾಸ್ಟರ್ ಟ್ರೈನಿಂಗ್ ಮಾತ್ರ ಒಂದೇ ಕೆಲಸದ ಖುಷಿ ಐಕ್ಲ ಪೈಸೆ ಕೊರಡು ಮಾತ್ರ ಕೆಲಸ ಇಕ್ಕೊಂಡು ಅವರು ಸರ್ಕಾರಿ ಆಸ್ಪತ್ರೆ ಸರ್ಕಾರಿ ಶಾಲೆ ಪೈಸೆ ಕೊರ ಕೆಲಸ ಖುಷಿ. ಅದ್ರ ದುಂಬದ ಶಿಕ್ಷಣ ಭಾರಿ ಎಡ್ಡೆ ದುಂಬದ ಶಿಕ್ಷಣ ಮಂಡ ಅವು ದುಂಬು ಕಲ್ತನ ಇತ್ತ ನೆನಪುಂಡು ಇತ್ತ ಕಲ್ತನ ಏರಿಗಳ ಒಂಜಿಲ ನೆನಪು ಉಪ್ಪುಜಿ ಉಂಡ ಪನ್ನಟ ಉಂಡ ಉಂಡ ಏರಿಗಳ ನೆನಪುಂಡ ಯಾನು ದುಂಬು ಕಲ್ತನ ಇತ್ತರ ನೆನಪಂತ ಹೂ ಮತ ಕಲ್ತದೆ ಏನೊಂದು ಇತ್ತ ನೆನಪುಂಡು ಪಂತದೆ ದುಂಬುದ ಕತೆ ದುಂಬದ ಕತೆ ಸಾಲದ್ದು ಯಾನು 7ನೇ ಕ್ಲಾಸ್ ಕಲ್ತಂದು ವಿಶ್ವನಾಥ ಮಾಸ್ಟರ್ ಅಂತಂದು ನಾನು ಸಾಲಡ್ ಒಂಚೂರು ಪೋಖ್ರಿ ತನಟುತ್ತೆ ಅಪ್ಪ ಕೊಂಜಿನ ಮಾಸ್ಟರ್ ಬರ್ತನೆ ಇಂಜಿನ ಓದ್ತಂದು ನೋಡ್ತು
ನಿಲ್ಲು ಬೆಂಚಲ್ಲಿ ನಿಲ್ಲು ಒಂದು ಕಾಲಿನಲ್ಲಿ ನಿಲ್ಲು ಒಂದು ಒಂಜಿ ಕಾಡು ಉಂಟೆ ಪಾಕ ಪಂಚ ಆ ಪಕ್ಕ ಒಂಥರ ಉಂಟು ಇತ್ತಾನೆ ಮಗದ್ದು ಸೈತದು ಅಂಚ ಎಂಕ ಭಯಂಕರ ಬೇಜಾರಂಡು ಅಮ್ಮೆಡ್ಡ ಬತ್ತ ಪಂಡೆ ಅಪ್ಪ ಅಮ್ಮೆಡ್ಡ ಮಾಸ್ಟರ್ ಕೇಂದ್ರ ಅಮ್ಮ ಉದಾಯ ನಮ್ಮ ಮಗನ ಉಂಟಾದನೆ ಸಾರುಡು ಉಪದ್ರ ಕಡೆ ಪೂಜೆ ಅಂಚಾನೆ ಒಂಜಿ ಕಾಡು ಉಂಟಾದನೆ ಕಾಲು ಪೂಜೆ ಸಜ್ಜಿಗೆ ಏನುಂಟು ಸಜ್ಜಿಗೆ ತಿನ್ಪುಣೆ ಅಂಚ ಥ್ಯಾಂಕ್ ಯು ಅಜ್ಜ ಈ ಒಂದು ವಿಡಿಯೋ ಪಂಡ ಆರ್ಥಿಕ ಶುಭಾಶಯಗಳು ನಿಕ್ಲಿದೆ ದೀಪಾವಳಿದ ದೀಪ ಹೆಂಚ ಬೆಳಗೊಂಡು ಅಂಚನೆ ನಿಕ್ಲ ಜೀವನ ಬೆಳಗೊಡು ಅಂದ್ರೆ ಆರೈಕೆ ಅಂತಂದಿಲ್ಲ ಇಲ್ಲಿ ಮಾತಾಡ್ಡ ಥ್ಯಾಂಕ್ ಯು ಅಜ್ಜ ಗಂಜಿ ಬಾಯ್ ಫ್ರೆಂಡ್ಸ್ ಇವಿತ್ತ ಕತೆ ಅಜ್ಜನ ಜೊತೆ ಎಂಚೆಪ್ಪನ ಫ್ರೆಂಡ್ಸ್ ಇಷ್ಟ ಆದಿತ್ರ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಬಾಯ್